ವಾರ್ತೆದ ವಿವರ. ಬಂಟ್ವಾಳ ತಾಲೂಕು ಕಕ್ಕೆಪದೌದ ಕಡಂಬಳಿತ್ತಾಯ ಕೊಡಮಣಿತ್ತಾಯ ದೈವಸ್ಥಾನ ಬ್ರಹ್ಮ ಬೈದರ್ಕಳ ಗರುಡಿಡು ಪ್ರತಿಷ್ಠೆ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಶುರುವಾತಂಡ. ಶುಕ್ರವಾರ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ತೆರ. ಕ್ಷೇತ್ರಗೂ ಪುದೆ ಕಾಣಿಕೆ ಸಮರ್ಪಣೆ ನಡೆತಂಡ. ಬಂಟ್ವಾಳ ತಾಲೂಕುದ ಕಕ್ಕೆಪದೌದ ಕಡಂಬಳಿತ್ತಾಯ ಕೊಡಮಣಿತ್ತಾಯ ಸಣ್ಣ ಬೊಕ್ಕ ಬ್ರಹ್ಮಬೈದರ್ಕಳ ಗರುಡಿ ಜೀರ್ಣೋದ್ಧಾರ ಆದಿತ್ತದು ಶುಕ್ರವಾರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲೆನ ಉದೀಪನಗೂ ಅಟ್ಟಣೆ ಆದಿತ್ತಂಡ. ಉದೀಪನಗೂ ಬತ್ತಿನ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರನ್ನು ಸಮಿತಿದಕಲು ಭಾರಿ ಸಂಭ್ರಮೊಡುಗಿ ಎತ್ಕೊಂಡೆರ. ಸಾನ ಬೊಕ್ಕ ಗರಡಿದ ಉಲಾಯಿ ಪಿದಾಯಿದ ಪೊರ್ಲ ಪೊಲಿಂಕೆನು ಶಿಲೆಕಲ್ಲಡು ಮೂರ್ದಿನ ವೈಭವನು ತೂದು ಹೆಗ್ಡೆರು ಮೆಚ್ಚೇರ. ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಉಗ್ರಾಣ ಮೂರ್ತ ಮಲ್ತೆರ. ಕ್ಷೇತ್ರಗೂ ಭಕ್ತರಿಡ್ದು ಪುದೆ ಕಾಣಿಕೆ ಸಮರ್ಪಣೆ ಆಂಡ. ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು ತುಡರ್ ಬೊಲ್ಪ ಪೊತ್ತಾದ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ತೆರ. ಸಭಾಲೇಸುಡು ಜೀರ್ಣೋದ್ಧಾರ ಸಮಿತಿದ ಮರ್ಯಾದಿ ಗುರ್ಕಾರರು ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ ಎದ್ಕೊಂದು ಸುರುತ ಪಾತೆರ ಪಂಡರ. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಆಶೀರ್ವಚನ ಕೊರಿಯರ. ಒಂಜಿ ಕಾಲಡು ನಮ್ಮ ಪೂರ್ವಜರು ಇಂಚಿನ ಕ್ಷೇತ್ರನು ಏತು ಬಂಗಡು ನಡಪ ಹೊಂದಿತ್ತೇರು. ಅಕಳ ಸಂಪತ್ತಿ ಜಾಣು ಅಂಡ ಹೃದಯ ಶ್ರೀಮಂತಿಗೆ ಎತ್ತಣೆ. ಅಕಳ ಒಂಜಿ ಗುರಿ ಇತ್ತಣೆ. ಅಕಳೊಂಜಿ ಸಮಾಜನ ಕಟ್ಟುನಂಚಿನ ಚಿಂತನೆ ಇತ್ತಣೆ. ಸಮಾಜದೊಟ್ಟಿಗೆ ಈ ಸತ್ಯಲೇನೆ ಮೆರೆಪಾವನಂಚಿನ ಒಂಜಿ ಮಹಾತ್ಮ್ಯದ ಕಲೆ ಉಂಡು ಪನ್ಪುನಂಚಿನ ಆ ನೆಲೆ ಅಕಲೆ ಗೊತ್ತಿತ್ತಣೆ. ಅಂಚಾದ ಇನಿ ಈ ಸತ್ಯದ ಮಣ್ಣಡು ಮೂಜಿ ಕೋಟಿದ ವಿಶೇಷವಾಯಿನಂಚಿನ ಸಂಪತ್ತಿನ ಸಂಗ್ರಹ ಅಂತದ್ದು ಈ ಒಂಜಿ ಗರಡಿದ ಇನಿ ಲೋಕಾರ್ಪಣೆ ಪೂಜ್ಯರ್ನ ಕೈಟ್ ದೀಪ ಪತ್ತಾದ ನಿಖಲ್ ಮಂತದಾರೆ. ಯಾನ್ ಪನ್ಪುನಿ ಐತೆ ನಮ್ಮ ಇಂಚಿನ ಕ್ಷೇತ್ರದ ಮನ್ಪುನಿ ಮಾತ್ರತ್ ಇಂದಕ್ಕೆ ಪೂರ ನಮ್ಮ ಜವಾಬ್ದಾರರಾದ ಪೋಡು. ಈ ಕ್ಷೇತ್ರದ ಶುಚಿತ್ವವಾಗಿ ಈ ಕ್ಷೇತ್ರದ ಉಲಯದ ಪಿದೈದ ಆಚಾರ ವಿಚಾರಗೆ ನಮ್ಮ ಮನಸ್ಸನ್ನು ಒಗ್ಗುಲೆಕ್ಕ ಮನ್ಪೋಡು. ಐಕ ಬೋಡಾಯಿನಂಚಿನ ಪೂರಕವಾದ ಐತ ಮನಸ್ಸನ್ನು ಒಗ್ಗುಲೆಕ್ಕ ಮನ್ಪುನಿ ಮಾತ್ರತ್ ಆ ಸಾನ್ನಿಧ್ಯಗೆ ಪೂರಕವಾದ ನಮ್ಮ ಮನಸ್ಸನ್ನು ಏಪಲ ಸುದ್ದಿ ತಂದು ಪುನಃ ಕೆಲಸ ಮನ್ಪೋಡು. ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು ಪಾತಿರ್ದು ದೇವಸ್ಥಾನ ಮಾತ ಒಂದೇ ರೀತಿ ಉಂಡೊಂದು ಪನ್ಪುನೇನು ನಮಕೇನುವ ಚಿತ್ರಿಕೆ ಹೆಜ್ಜೆ ಕೆತ್ತನೆ ಹೆಜ್ಜೆ ಅಂಡಲ ಈ ಶಿಲೆಕಲ್ಲದ ಗರುಡಿ ತೂನಗ ಭಾರಿ ಸಂತೋಷ ಅಂಡ. ಕಂಚಿದ ಗರುಡ ಕಂಬ ಮರದ ಕೆತ್ತನೆ ಶಿಲೆಕಲ್ಲದ ವೈಭವ ಮಾತ ಬಾರಿ ಪೊರ್ಲುಡು ಮೂಡ್ದುಂಡು. ಗ್ರಾಮದಕ್ಲಿನ ಮನಸ್ಸು ಭಾವನೆ ಎಂಚ ಉಂಡ ಐಕ ಸರಿಯಾದ ಗರುಡಿ ಆತಂಡ. ದೈವಲೇ ಆ ಕೆಲಸ ಮಲ್ಪಾದೆರ. ಧರ್ಮಸ್ಥಳುಟ್ಲ ತನಕ ಇಂಚಿನ ಅನುಭವ ಆತನೊಂದು ಪಂಡೆರ. ಖಾಲಿ ಶ್ರೀಮಂತರನ್ನ ಡೊನೇಷನ್ ಆತನ ದುಡ್ಡು ಆತನ ಹತ್ತು ಮಾತ ಸಾರ್ವಜನಿಕರೆಲ್ಲ ಕಾಣಿಕೆ ಕೊರ್ದ ಆತನ ಅಂಚಿದ್ನ ಒಂಜಿ ಗುಡಿ. ಆ ಸಂತೋಷ ಇನಿ ದಾನ ಮಾಲ್ದನ ಅಕ್ಲೆಗೆ ಏರೇರ್ನೆಕ್ಕಳು ಎಲ್ಲೆಲ್ಲೇ ಕಾಣಿಕೆ ಕೊಡ್ತಾರ ಅಕ್ಲೆಗೆ ಸಮೇತ ಆ ಸಂತೋಷ ಇಪ್ಪಡಿಂದ ಪಂಡದು ಈ ಕೆಲಸ ತೂದು ಎಂಗೆ ಭಾರಿ ಸಂತೋಷ ಅಂಡು ಯಾನು ಮಾತಾ ಕಮಿಟಿದ ಅಕ್ಲೆಗೆ ವಿಶೇಷವಾದ ರಮನಾಥ ರೈಕ್ಲೆಗಳ ಬೊಕ್ಕ ಆಯ್ತ ಸಂಬಂಧಪಟ್ಟ ಪೂರ ಅಧ್ಯಕ್ಷರು ಬೊಕ್ಕ ಬಾಕಿ ದಾಖಲೆ ಪೂರ ಏನು ಅಭಿನಂದನೆ ಕೊರಪೆ ನನ್ನ ಮಿತ್ತಿಗೆ ನಾನು ರಕ್ಷಣೆ ಮಾಲ್ತೊಂದು ಪೋಡು ದಯಪಂಡು ಏಪಲ ಕ್ಷೇತ್ರ ಈತು ಪೊರ್ಲ ಆಪುಂಡು ಅಂಡ ನಂಜಿ 2 ವರ್ಷದ ಬೊಕ್ಕ ಬನ್ನಗ ಪೂರ ಎಣ್ಣೆ ಅದು ಪೂರ ಗಲೀಜಾದು ಪೂರ ಅಸಹ್ಯ ಅದು ಪೈರಬಲ್ಲಿ ಐತ ಬದಲು ಇನಿ ಎಂಚೊಂಡ ಇಂಚನೆ 10 ವರ್ಷದ ಬೊಕ್ಕ ಬತ್ತನ ಪಗಲ ಅವೇ ಪೊರ್ಲುಡು ಅವು ಇಪ್ಪಲೆಕ್ಕ ತೋಮನ ಜವಾಬ್ದಾರಿ ನಿಕ್ಲೆನ ಅಂದು ಪಂಡದು. ಮುಂದೆ ಸಾನ್ನಿಧ್ಯ 2 ಕಳೆ 2 ಬತ್ತನ ಭಕ್ತರು ನೆನೆತಿಲೆಕ್ಕ ಅಕ್ಲಿಗೆ ಅನುಗ್ರಹ ಕೊರ್ಪಣಿಸಿದ ಶಕ್ತಿ ಆ ದೈವಸ್ಥಾನಕ್ಕೆ ಬರಡು ಭೂತಸ್ಥಾನಲ್ಲೇ ಬರಡು ಸತ್ಯ ಮೆರೆಯಡು ಅಸತ್ಯ ನಾಶ ಆವಡು ಧರ್ಮ ಬೆರೆಯಡು ಅಧರ್ಮ ನಾಶ ಆವಡು ಒಂದು ಹಿಂಸೆ ಕಮ್ಮಿ ಆವಡು ಅಹಿಂಸೆ ಜಾಸ್ತಿ ಆವಡು ಅಂತ ಪಂಡದು ಪ್ರಾರ್ಥನೆ ಮಾಲ್ತೊಂದು ನೆನಪಾದ. ಕಂಕನಾಡಿ ಬ್ರಹ್ಮ ಬೈದಿರ್ಲೆ ಗರುಡಿದ ಮಾಜಿ ಗುರ್ಕಾರ್ಯರು ಚಿತ್ತರಂಜನ್ ಆಡಳಿತ ಸಮಿತಿ ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಕಲಶ ಸಮಿತಿದ ಪದಾಧಿಕಾರಿಗಳು ಪಾಲ್ದೆ ತೊಂಡೆರ.